ಚೈತ್ರ ಎಸ್ ಮೇರ್ನ ಒಂಜಿ ಮೆಸೇಜ್ ಅಮ್ಮನ ದಾಯಕ್ ಪುದರ್ ಬಂದು ಲೆಪ್ಪು ನೀಂದು ಆಕ್ಚುಲಿ ಎನ್ನ ಅಮ್ಮನ್ಲಾತಿ ಎನ್ನ ಮಾಮಿನ್ಲಾತಿ ಮೋಕೆಡಿಯಾನ ಗೀತಕ್ಕ ಶಾರದಕ್ಕ ಪ್ರಬಂತೆ ನಮ್ಮ ಮಗಲ್ಲೆತ್ತೆ ನೆಕ್ಸ್ಟ್ ಕ್ವಶನ್ ಸಾನ್ವಿ ನೀರು ಅಡಿಗೆ ಸ್ಕೂಲ್ ಕಡಪುಡುವಾರ ಬಂದುಂಡು ಇಂದ ನೆಕ್ಸ್ಟ್ ಇಯರ್ ಆನೆ ಅದನ್ನ ಅಡಿಗೆ ಕಡಪುಡೋದಿದ್ವಿ ದಾಯಕೊಂಡ ರಾಜರ್ ಕಿರ್ಮೂರ್ ಕ್ವಶನ್ ಕೇಳ್ನಾರ್ ಕಿರ್ಮೂರ್ ಒಂದು ಲತಲೆ ಕಿರ್ಮೂರ್ ಮೂಲು ಸೆಕೆಂಡ್ ವಿಲ್ ಬಿ ಪ್ಲಾನಿಂಗ್ ಪನ್ಲಿ ಬಿಕಾಸ್ ಎನ್ನ ಮಗಳು ನಾನು ಸೇಮ್ ಏಜ್ ಸೊ ಎಗ್ಲಿ ಚೂರು ಹೆಲ್ಪ್ ಆಗ್ತದೆ. ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಲ್ಲ ಏನಿದೆ ತಮ್ಮನೇಲಿ ತುದ್ದು ಗೊತ್ತಾದಿಪ್ಪು ನಿಕ್ಲೆಗೆ ಕಿವಿಯನ್ನೇ ಮಾಡ್ತದಲ್ಲ ಮಸ್ತ್ ಸಮಯ ಹಿಡ್ಬೋಕ ಅಂಡ ರಾಜ ಇರ್ತುಲೆ ಪಿರಾವಡು ಸೊಂಟೆ ಬೀಜ ಬರೋದಿಲ್ಲಿ ಅಂದ್ ರಾಜರ್ನೊಂಜಿ ಡಿಫ್ರೆಂಟ್ ಆದ ಸ್ಟಾರ್ಟ್ ಮನ್ಪುಗ ಅಂದ್ ಕಿವಿಯನ್ನೇ ಅಂಚ ಅದು ಪಿರಾವಡು ಹಿಂಬಾಲಿಸ ಅವನು ಬರೋದಿರ್ಲಿ ರೆಡಿ ಮನ್ಪುಗತಿ ಸರಿ ಸ್ಟಾರ್ಟ್ ಮನ್ಪುಗತಿ ಜೈ ರಾಜರೇ ಫಸ್ಟ್ ಕ್ವಶನ್ ಕೇಂದ್ರ ರೆಡಿ ಉಲ್ಲಾರಾ ಫಸ್ಟ್ ಕ್ವಶನ್ ತುಲೆ ಏಜ್ ಮಂಡಗಿರ್ ಮುಚ್ಚಿ ಏಜ್ ಸ್ಟುಡಿಯೋ ಬಂದು ಹಾಯ್ ಅಕ್ಕ ಇಂಚ ಉಲ್ಲರ್ ಕೇಂದ್ರಿ ಬೊಕ್ಕ ಬೇಬಿಗ್ 1 year ಬೊಕ್ಕ ದಾದ ಮಾತ ಫುಡ್ ಕೊರಲಿ ಎಂಚ ಕೊರಡು ಬಂದು ಒಂಜಿ ವಿಡಿಯೋನೇ ಮಲ್ಪಲೆ ಬಂತೇರಿ ಒಂಜಿ ಐಕೊಂಜಿ ಆನ್ಸರ್ ಮಲ್ಪಲಿ ಕ್ವಶನ್ ಕೇನ್ನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಸೊ ಈರ್ ಪಾಡ್ದಿನ ಕ್ವಶನ್ ಏನು ಆಲ್ರೆಡಿ ಸಾನ್ವಿ ಎಲ್ಲಿಯಪ್ಪುನಾಗ ಪೂರ ಆಲ್ನ ರುಟೀನನ್ನು ಪೂರ ಮಲ್ತದೆ ಸೊ ಬೋಡಿತಿನ ಲಿಂಕ್ಲ ಪಾಡುವೆ ಇರೆಗೋಸ್ಕರ ಬೋಡಿತಿನ ನ್ಯೂ ಅದು ಕೂಡ ವಿಡಿಯೋನ್ಲ ಮಲ್ಪುವೇನೆ ಏನೇನ ಫುಡ್ ಕೊರೋಡು ಏತ್ ಮಂತದ್ದು ಬೊಕ್ಕ ಸ್ಟಾರ್ಟ್ ಮಲ್ಪೋಡು ಪೂರ ಎಲ್ಲ ಆ ವಿಡಿಯೋಡು ಪನ್ಪೆ ನೆಕ್ಸ್ಟ್ ಕ್ವಶನ್ಗೆ ರಾಜರ್ ರೆಡಿ ಆತೇರು ಕೇಳ ರಾಜರೇ ವಿದ್ಯಾ ಪೂಜಾರಿ ಬಂದು ನೇರು ಹಾರ್ಮೋನಸ್ ಇಂಬ್ಯಾಲೆನ್ಸ್ ಆಪಿನ ಪಿಂಪಲ್ಗ್ ಹೋಮ್ ರೆಮಿಡೀಸ್ ಪನ್ಲೆ ಬಂತೇರು ಹಾರ್ಮೋನ್ ಇಂಬ್ಯಾಲೆನ್ಸ್ ಆದ ಆಪಿನ ಪಿಂಪಲ್ಗ್ ಹೋಮ್ ರೆಮಿಡಿ ಪಂಡ್ರೆ ಒಂದು ಹೋಮ್ ರೆಮಿಡಿ ಪಂಡ್ರೆ ಕಷ್ಟ ದಪಂಡ ಒಂದೇ ನೀರು ಡಾಕ್ಟರ್ ಡನಿಕೆ ಎನ್ನ ಬೆಸ್ಟ್ ಎನ್ನ ಸಜೆಷನ್ ಎಂಕ್ ಯಾನ್ ಮಲ್ತೊಂತೀನಿ ಪಿಂಪಲ್ಗೆ ಅದನ್ನ ಪೇರು ಗಂಧನ ಅರೆತದ ಮುಟ್ಟಾವಂತೆ ಬೊಕ್ಕ ಮಂಜೂಲ್ದ ಪಜ್ಜಿ ಕೋಡ್ ಬರ್ಪುಂತುಲೆ ಅವೇನ ಅರೆತದ ಪೇರ್ದ ಬಾವೆ ಪುಂತುಲೆ ಅವೆಲ್ಲ ಮಂಜೂಲೆಲ್ಲ ಒಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ಡೈಲಿ ರಾತ್ರಿ ಮೀದ್ ಬತ್ತದ ಒಂತೆ ಪೂಜೆ ಒಂದಿತ್ತೆ ಒಂದು ಅರ್ಧ ಗಂಟೆ ತಾತ ದೀವ ಒಂದಿತ್ತೆ ಐಟ್ ದಾದ ಅಪ್ಪನ ಪಂಡ ಮತ್ತೆ ನಮ್ಮ ಗ್ಲೋಲ ಹಾಪ ಬೊಲ್ದುಲ ಹಾಪ ಪಿಂಪಲ್ಸ್ಗಳ ಮಸ್ತ್ ಎಡ್ಡೆ ಹಾಕೊಂಡು ಕೆಲವರಿಗೆ ಮಾತ್ರ ಮಂಜೂಲ ಹಾಪುಜಿ ಮಂಜೂಲ ಒಂದು ಹಾಕಿ ಪೂಜೆರೆ ಪೋಡ್ಚಿ ಗಂಧ ನಿಗ್ಲೇ ಬೆಸ್ಟ್ ಗಂಧ ಅರೆತದೆ ಮುಟ್ಟ ಎರಡ ಪಿಂಪಲ್ಗೆ ಮಸ್ತ್ ಎಡ್ಡೆ ಅವು ತಂಪು ಹಾಪುಂಡು ನಮ್ಮ ಫೇಸ್ಗೆ ಪಾಡ್ನಾಗ ಮಸ್ತ್ ತಂಪು ಗಂಧ ನಿಕ್ಲಿಕ್ಕೆ ಅಂದ್ರೆ ತಂಪು ಹಾಪುಂಡು ಸೊ ಗಂಧ ಸ್ಕಿನ್ ನೈಸ್ ಮಲ್ಕೊಂಡು ಪಿಂಪಲ್ ಅನ್ನು ತೆಕ್ಕೊಂಡು ಎಕ್ಕಡ್ ದಿಂಚಿ ಬರ್ತದ ಡಿಸ್ಟರ್ಬ್ ಮಾಡ್ತಂದು ಇಲ್ಲ ರಂಚಿಂಚಿ ಪೂಪಿ ನೀ ಕ್ಯಾಮರಾ ತೋಜನ್ ನೆಟ್ಟ ರಾಜೇರ್ ಬರ್ತದ ನೆಟ್ಟು ಆರೆಂಗಲ ಮೊಲ್ಲ ಪೆಟ್ಟಿಸ್ತುಲೆ ಯಾರನ್ನ ಪೆಟ್ಟಾತಿಂದುಲೆ ಮೋನೆಡ್ ಬುರ ತೊಲೆಯಾತೀನಿ ಊರ್ದೇ ಇರ್ಬೋದು ಅಂಚ ಆ ಬೋಡಿತನ ನಿಕ್ಲು ಡಾಕ್ಟರ್ ಕನ್ಸಲ್ಟ್ ಆಯರ್ಡ ನಿಕ್ಲೆ ಬೋಡಿತನ ಕ್ರೀಮ್ ಸೋಪ್ ಪೂರೆಲ್ಲ ಸಜೆಸ್ಟ್ ಮಾಡ್ತೀರಿ ಸೊ ವರ ಡಾಕ್ಟರ್ ಕನ್ಸಲ್ಟ್ ಆಲಿ ಮಸ್ತ್ ಪ್ರಾಬ್ಲಮ್ ಇತ್ತಂದ ಇಜಿಂದ ನಾರ್ಮಲ್ ಇತ್ತಂಡ ಯಾನ್ ಪನ್ಯನ್ ರೆಮಿಡಿನ ಮಲ್ಪಲೆ ಮಸ್ತ್ ಬೆಸ್ಟ್ ಉಂಡು ಸೊ ತೂ ಒಲಿದೀರ ಟ್ರೈ ಮಾಡ್ಬೋದು ಏ ಕಿವನೆ ತಕೊಂಡು ಮೂಲ ಬಲಿ ಬರೋದಿಲ್ಲ ಮಾರೆ ದಾದ ನೆಂಗಲ ಸಾನ್ ಬಾಬಲ್ಲ ಅಂತ ತೂ ಓಡ ನೆಂಗಲ ನೇರಿಜ್ಜೇರು ಅಮ್ಮ ಇಜ್ಜೇರು ಪಂಡರಾಪುರಕ್ಕೆ ಹೋಗ್ತೀರ ಚಾದು ಪಂಡರಾಪುರ ತಾರ್ನ ಡ್ಯೂಟಿ ಯಾನ್ ಮತ್ತೊಂದಿಲ್ಲ ಮುಲಿಜ್ ನಾರ್ ತೂಪಿ ಕೇಳ ರಾಜರ ಕೇಳಿ ನಮ್ಮ ರೆನಿಟಾ ಮೇಡಮ್ ನ ಸುಮಾರು ಲೈನ್ ಕಮೆಂಟ್ ಬೈದಿದ್ದು ಈರು ಬೊಕ್ಕ ಮಾಮಿ ಇಂಚೆನೆ ಉಪ್ಪೊಡುದು ಬರತ್ತೀರಿ ಎಪ್ಪೊಗ್ಲ ಖುಷಿ ಉಪ್ಪೊಡು ಬರತ್ತೀರಿ ಎಸ್ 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 ನಿಕಲ್ನ ಆಶೀರ್ವಾದ ಸಾನ್ವಿ ಸ್ಕೂಲಿಗೆ ಅಡೆ ಬತ್ತಿ ಬೊಕ್ಕ ದಾಲ ಚೇಂಜಸ್ ಆತನ ಕೇಂದ್ರ ಮಸ್ತ್ ಚೇಂಜಸ್ ಆಗ್ತದೆ ಎಲ್ಲ ಕೊಡು ಈ ಏಜ್ಡ್ ಲ್ಯಾಂಗ್ವೇಜ್ ತುಲ ಹಿಂದಿ ಅಲ್ಲಿಗೆ ಅರ್ಥ ಹಾಕೊಂಡಿತ್ತೆ ಕನ್ನಡ ಅರ್ಥ ಹಾಕೊಂಡು ತುಳು ಅರ್ಥ ಹಾಕೊಂಡು ಇಂಗ್ಲೀಷ್ ಅಂತ ಅಂದಾಜೆ ಹಾಕೊಂಡು ಮಲ್ಲೆಜ್ಜಿ ಸೆಕೆಂಡ್ ಒನ್ ನಿಕಲ್ನ ಹಸ್ಬೆಂಡ್ ಆ್ಯಂಡ್ ವೈಫ್ನ ನನ್ನ ದುಂಬದ ಪ್ಲ್ಯಾನ್ ದಾದ ಮಲ್ಪೋಡು ಬಂದು ಎಂದರು ಯೂಟ್ಯೂಬ್ ನನಾದ ಸಾಧನೆ ದಾದ ಬ್ಲಾಗ್ ಹೋಮ್ಸ್ ಕಿಚನ್ ಸಕ್ಸಸ್ಫುಲ್ ಆವೊಂದುಂಡು ನೆಕ್ಸ್ಟ್ ದಾದೆ ಪಂದು ಪನ್ನೊಲ್ಲಿ ಏಕೆಂದೆ ನೆಕ್ಸ್ಟ್ ನಮ್ಮ ಸ್ಟೆಪ್ ದಾದ ಪ್ಲ್ಯಾನ್ ದಾದ ಪ್ರಕೇನೊಂದಿಲ್ಲ ಇರ್ನ ಇಲ್ಲ ಹೇಳಿ ನಮ್ಮ ಮಾಮ್ಸ್ ಕಿಚನ್ ಪೊಡಿ ಒಪ್ಪುನು ಗೊತ್ತುಂಡು ಮ್ಯಾಮ್ ಥ್ಯಾಂಕ್ ಯು ಮಸ್ತ್ ಸಪೋರ್ಟ್ ಮನ್ಪುವಾರು ಸೊ ಸಾನ್ವಿಗ್ಲ ಮಸ್ತ್ ಇಂಪ್ರೂವ್ಮೆಂಟ್ಸ್ ಉಂಡು ನಮ್ಮ ಏಂಜಲ್ ಸ್ಕೂಲಿಗೆ ಹೋಗ್ಬೋದು ಕಾಂಟ್ಯಾಕ್ಟ್ ನಂಬರ್ ಪಾಡೊಂದಿಲ್ಲ ನಿಕಲ್ಲ ಜೋಕ್ಲೆಗ್ಲ ಪೋರೆತ್ತಂಡ ಲೆತಂ ಪೋಲೆ ಅಡೆಗೆ ಅಂಚೆನೆ ನೆಕ್ಸ್ಟ್ ಪ್ಲ್ಯಾನ್ ದಾದ ಅನ್ಕೇಂದಾರು ನೆಕ್ಸ್ಟ್ ಪ್ಲ್ಯಾನ್
ಜೋಕ್ಲೆಗ್ ಒಂಜಿ ಎಡೆಡ್ಡೆ ಪ್ರೊಡಕ್ಟನ್ನು ಮಲ್ಪೊಡೊಂದುಲ್ಲ, ಪ್ರೊಡಕ್ಟನ್ನು ಜಾಸ್ತಿ ಮಲ್ಪೊಡೊಂದುಲ್ಲ. ಇತ್ತಿನ ಪ್ರಾಡಕ್ಟ್ ಹಿಡ್ದು ಚಾಕ್ಲೇಟ್ಸ್ ಆವಡ್, ಕುಕ್ಕೀಸ್ ಆವಡ್ ಇಂಚಿನ ಮಾತೆಲ್ಲ ಮಲ್ಪೊಡೊಂದು ಎಂಗಲ ನೆಕ್ಸ್ಟ್ ಪ್ಲ್ಯಾನ್. ಹೆಲ್ದಿ ಆದ ಉಪ್ಪಡು ಜೋಕುಲು ಬೇತೆ ಬೇತೆ ಅಂಗಡಿದ ತಿನ್ಪಿನ ಹಿಡ್ದು ಒಂದೇನು ಪೂರ ತಿನ್ನಾಡು ಪಂದು ಎಂಗಲ ನೆಕ್ಸ್ಟ್ ಪ್ಲ್ಯಾನ್ ಗೈಸ್. ರಾಜರೇ ನೆಕ್ಸ್ಟ್ ಕ್ವಶನ್ ರಾಜರೇ. ಲಾವಣ್ಯ ಕಿರಣ್ ಕೇಂದ್ರ ಆಫ್ಟರ್ ಡೆಲಿವರಿ ಆಯ್ಬೇಕ ಪೆದ್ಮೇದಿಗೆ ಕೊರ್ಪಿನ ಮರ್ದು ಏತು ದಿನ ಓ ಮರ್ದು ಕೊರಡು ಒಂಜಿ ಸಪ್ರೇಟ್ ವಿಡಿಯೋ ಮಲ್ಪಲೆ 40 days ದಾದ ಮಾತ ಕೊರ್ಪೆರು ಬಂದು ಪೆದ್ಮೇದಿ ಕೊರ್ಪಿನ ಮರ್ದಲ್ಲೇನು ಪೂರ ಆಲ್ರೆಡಿ ಯಾನ್ ಮಸ್ತ್ ವೀಡಿಯೋಸ್ ಇಟ್ಟು ಪಂತೆಗೆ ಆಂಡಲ್ಲ ತೂಕ ಇತ್ತೆ ಕೊಡೋರ ಪಂಪೆ ಮಾತ ಮರ್ದನ್ನ ಪೆದಿ ಬೊಕ್ಕ ಮೂಜಿ ಮೂಜಿ ದಿನೋರ್ದು ಬೊಕ್ಕ ಕೊರ್ರೆ. ಫಸ್ಟ್ ಪೆದಿನ ಮೂಜಿ ದಿನ ಕಾಲ ಜೀರಿಗೆ ಕೊರ್ತೀನಿ, ಅಲ್ತ ಬೊಕ್ಕ ಓಮದ ಮರ್ದು ಕೊರ್ತೀನಿ, ಅಲ್ತ ಬೊಕ್ಕ ಮೂಜಿ ದಿನ ಬೆಳ್ಳುಳ್ಳಿ, ಅಲ್ತ ಬೊಕ್ಕ ನೀರುಳ್ಳಿ, ಅಲ್ತ ಬೊಕ್ಕ ಶುಂಠಿ ನೀರುಳ್ಳಿ, ಅಲ್ತ ಬೊಕ್ಕ ಮೆತ್ತೆ ಮರ್ದು ಅತ್ತ ಲಾಸ್ಟ್ಗೆ ಮನಾರ ಮರ್ದು ಒಂದು ಮಾತ ಮರ್ದನ್ನ ನಮ್ಮ ಈ ಮಾಮ್ಸ್ ಕಿಚನ್ ಮಂತೊಂದಿಲ್ಲ. ಫ್ರೆಶ್ ಆದ ನಿಕ್ಲಿಗೆ ಒಂಜಿ 2 ದಿನ ತುಂಬೆ ಪಂಡ್ರೆ ಪನ್ಪೆ ಅನ್ ಮಾತಾಡಲ್ಲ ಮರ್ದು ಮಲ್ಪುನಾಗ. ಸೊ ದಪಂಡ ನಿಕ್ಲೆ ಫ್ರೆಶ್ ಆದ ಕಡಪುಡು ಅವೇನು ಪೂರ ಮಲ್ತದ ಇದು ಸ್ಟಾಕ್ ದಿಯೋಂಡ್ರೆ ಆಪುಜಿ ಒವೇ ಮರ್ದಲ್ಲ ಅವಡು ಆತೆ ಅಂಚೆನೆ ನಿಕ್ಲೆಗೆ ಈ ಮರ್ದ ಒಂಜಿ ನಾಲೆಜ್ ಇಜ್ಜಿಡ. ನಮ್ಮ ಮಾಮ್ಸ್ ಕಿಚನ್ ನಮ್ಮ ಮಲ್ತೊಂದುಲ್ಲ ಪಂಡ್ಯಾನ್ ನಿಕುಲು ಎಂಕೊಂಜಿ 2 ದಿನ ತುಂಬ ಪಂಡಾರಡ ಆ ಮರ್ದನ್ ಕಂತದ ಎತ್ತವನ ಜವಾಬ್ದಾರಿ ನಮ್ಮ. ಸೊ ಮಾತ ಮರ್ದನ್ಲ ನಿಕ್ಲೆಗ್ ಕಂತದ ಕೊರ್ಪ ಮಸ್ತ್ ಜನ ಪೂರ ಮರ್ದದ ಆರ್ಡರ್ ನಮಗೆ ಕೊಡ್ದಿತ್ತೇರು ಗೈಜ. ಏರ್ ಮತ್ತೆ ಕೊಡ್ತಾರೆ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಎಂಚೆತ್ತನಂದ್ಲ ಪಾಡ್ಲೆ ಗೈಜ. ಸೊ ಅವೇ ಓಡುಡ ಒಂಜಿ ದಿನೊಟ್ಟು ಎತ್ತವನ ಬೆಲೆ ನಮ್ಮ ಮಾಮ್ಸ್ ಕಿಚನ್ದ. ಸೊ ಆತೆ ಓಯ್ ಇರಗ ಒಂಜೆ ಬೇಬಿ ಯಾವೆ ಕುಡೊಂಜಿ ಬರ್ಚಿ ಹತ್ತು ಅಂಚತ್ತು ಯಾನ್ ಪನ್ನೆ ಹತ್ತು ದೇವರೇ ಮೇರ್ ಕ್ವಶನ್ ಎನಾಯ್ಡ್ ಹೈವೇ ಪಂದೊಂಜಿ ಆರು ಪುದರ್ ಗೊತ್ತುಜ್ಜಿ ನಿಕ್ಲೆಗ್ ಕುಡೊಂಜಿ ಬೇಬಿ ಬೊರ್ಚೆ ಒಂಜೆ ಯಾವೆ ಒಂಜೆ ಬೇಬಿ ಯಾವೆ ಎಂಕ್ಲೆಗಿತ್ತೆ ಸದ್ಯದ ಪೊಸಿಷನ್ ಒಂಜೆ ಯಾವೊಂದು ತೋಜುಂಡು ಮೇರ್ನ ಮೋನೆ ತೂಲೆಗೆ ಕುಡೊಂಜಿ ಆಂಡ ಮೂಲು ಯಾನ್ ನಾರ್ಮಲ್ ಆದ ಅಳ್ಳಕೇಂದಿತ್ತೆ ಇರೆ ಗೊಬ್ಬರ ಜನ ಬುಡ್ಚ ಅಂದೆ. ಸೊ ಎಲ್ಲಿಯ ಬಾಲಿ ಬತ್ತ ದಾದ ಮನ್ಪುವರನ್ ಕೇಂದಿತ್ತೆ ಯಾ ಪೆಟ್ಟು ಕೊರ್ಪೆ ಬಂತೋಲ ಅಲ್ಲಿ ಬೊಚ್ಚಿ ಅಲೆ ಉಪ್ಪಡು ಉರ್ತೆ ಉಪ್ಪಡಿದ್ದೆ ಸದ್ಯಗು ರಾಜರಿಗೆ ಮೋಕೆನು ಡಿವೈಡ್ ಮನ್ಪರ ಇಷ್ಟ ಇಜ್ಜಿ ಅಂಚ ಅದು ತೂಕ ದೇವರ ಕೊರಿಯಡ ಬೊಕ್ಕ ಅತೆ ರಾಜರೇ ಕೊಟ್ರಿ ಆತನಿಟ್ಟದಲ್ಲ ಸದ್ಯಗೂ ಪ್ಲಾನ್ ಇಜ್ಜಿ ಗೈಸ್ ಅಂಚನೆ ಮಸ್ತ್ ಪೂರ ನಮ್ಮ ಲೈಫ್ ಮಸ್ತ್ ಪ್ಲಾನ್ ಉಂಡು. ನಮ್ಮ ಮಾಮ್ಸ್ ಕಿಚನ್ ಸ್ಟಾರ್ಟ್ ಮಂತದ ಸೊ ಅವೇನೊಂಜಿ ಬಿಲ್ಡ್ ಮನ್ಪೋಡು ಲೈಕ್ ಮಂತದ ಈರ್ ಎಂಕ ಬಂದು ಈರ್ದೆ ಝೂಮ್ ಕನ್ಪಿನಿ ಅಂಚ. ಸೊ ಮಾಮ್ಸ್ ಕಿಚನ್ ಒಂಜಿ ಮಟ್ಟಾಗಿ ಎತ್ತೋಡು. ಸೊ ಅಲ್ತ ಪಕ್ಕ ತೂಕ ನೆಕ್ಸ್ಟ್ ದಾಲ ದೇವ್ರ ಕೊರ್ನ ಕೊಡ ಹೊಡವನೊಂದಿಲ್ಲ ದೇವ್ರ ಕೊರ್ನ ತೂಕ ಆಪ. ಸುನೀತಾ ಶೆಟ್ಟಿ ಬಂದು ನೆಕ್ಸ್ಟ್ ಒಂಜಿ ಮೆಸೇಜ್ ಇರ್ನ ಪಪ್ಪ ಇತ್ತಿನ ವಿಡಿಯೋ ಏಪಲ ಸೂಪರ್ ಬರೀತೀರಿ. ಸೊ ಪಪ್ಪ ಆರೊಂಜಿ ಜಾಲಿ ಪರ್ಸನ್ ನಿಕ್ಲಿಗೆ ಆಲ್ಮೋಸ್ಟ್ ಗೊತ್ತಾದ ಇಪ್ಪು ಅರ್ನ ಒಂಜಿ ಮಸ್ತ್ ಸತಿ ವಿಡಿಯೋ ಪಾಡ್ನಾಗ ಫುಲ್ ಬಿಂದಾಸ್ ಆರು ಜಾಲಿ ಫುಲ್. ಸೊ ಐನಾತ್ ಯಾ ನಡೆ ಪೋನಾಗ ವಿಡಿಯೋಗೆ ಪಾಡ್ರೆ ಟ್ರೈ ಮನ್ಪೆ. ಥ್ಯಾಂಕ್ ಯು ಮೋಕೆ ದೀತಿನೆ. ಎಸ್ ರಾಜರೇ ನೆಕ್ಸ್ಟ್ ಕ್ವಶನ್. ಹಾಯ್ ಮೇರೆ ನಮ್ಮ ವೇದಾವತಿ ವೇದ ಮೇರೆ ಹಾಯ್ ಅಕ್ಕ ಜೋಕ್ಲೆಗ್ ಮೆಮೊರಿ ಪವರ್ ಇಂಪ್ರೂವ್ ಆಯರಿಗೆ ದಾದ ಮಾತ ಕೊರೊಲಿ ಅಪಗ ಶೀತ ಕೆಮ್ಮು ಆ ಒಂದು ಇಪ್ಪುಂಡು ಅವೇಕ್ ಜೋಕ್ಲೆನ ಇಮ್ಯುನಿಟಿ ಪವರ್ ಹೆಚ್ಚಾರಿಗೆ ಪನ್ಲೆ ಎಂದು ಬರುತ್ತೀರಿ. ಇಮ್ಯುನಿಟಿ ಪವರ್ ಜಾಸ್ತಿ ಅವಡಂಡ ದಾದಂಡಲ ಫ್ರೂಟ್ಸ್ ಎಡ್ಡೆ ಇಮ್ಯುನಿಟಿ ಉಪ್ಪು ನಂಚಿನ ಫುಡ್ಡನ್ನು ಪೂರ ಕೊರಡು ಅಂಚನೆ ಡೈಲಿ ಮಾರ್ನಿಂಗ್ ನಿಗಲ್ನ ಜೋಕ್ಲೆಗ್ ತಿಮರೆನ್ ತಿನ್ಪಾಲೆ. ಸೊ ಮೆಮೊರಿ ಪವರ್ಗೆ ಮಸ್ತ್ ಎಡ್ಡೆ ಸಾನ್ವೆಗ್ ಆಲ್ರೆಡಿ ಸ್ಟಾರ್ಟ್ ಮಂದೆ ನಾನು ಮಸ್ತ್ ವೀಡಿಯೋಸ್ ಇಡ್ಲ ಪಂತೆ ಡೈಲಿ ಕೂಲಿ ದೆಕ್ಕದ ಬೊಕ್ಕ ರೆಡಿ ಇರೆ ಇಜೆಂಡ ಆಯ್ತ ತಿಮರದ ಬೇರು ಉಪ್ಪುಂಟುಲೆ ಅವೇನು ಡೈಲಿ ಮಾರ್ನಿಂಗ್ ಕೊರ್ರೆ ಅಭ್ಯಾಸ ಮಂತೊಲ್ಲೆ ಜೋಕುಲು ತಿಂಡಿ ಜಡ ಒಂಜಿ ದಿನ ಅರ್ಧ ಇರೆ ನೆಕ್ಸ್ಟ್ ಡೇ ಒಂಜಿ ಇರೆ ಆಯ್ತ ನೆಕ್ಸ್ಟ್ ಡೇ ರೆಡ್ಡಿ ಇರೆ ಅಂಚೆಂಚ ನಂಬರ್ಸ್ ಜಾಸ್ತಿ ಮಂತೊಂಪೋಲೆ. ಸೊ ಮೆಮೊರಿ ಪವರ್ಗೆ ಮಸ್ತ್ ಎಡ್ಡೆ ಅವು ಬೇ ಅಂಚಿನ ನಟ್ಸನ್ ಪೂರ ಕೊರ್ಲೆಗ ಐತೆ ನಟ್ಸ್ ಪೌಡ್ರ್ ಪೂರ ಪುಂಟುಲೆ ಅವು ಪೂರ ಮಸ್ತ್ ಎಡ್ಡೆ ನಿಕಲ್ನ ಜೋಕುಲ್ನ ಬುದ್ಧಿಶಕ್ತಿನ ಜಾಸ್ತಿ ಮಾಡ್ತಾರೆ ಪಂಡ ಐಟ್ ವಾಲ್ನಟ್ ಪೂರ ಪುನ ಹಿಡ್ದ ಅವ್ರು ವಾಲ್ನಟ್ ನಿಕಲ್ ಟೂತಾರೆ ಅವು ಸೇಮ್ ಮೆದುಳುದಲ್ಲ ಕನೆಪುಂಡು. ಸೊ ವಾಲ್ನಟ್ ಪೀನಟ್ ಕ್ಯಾಶ್ಯೂ ಬಾದಾಮ್ ಮಖಾನ ಇಂಚಿನ ಪೂರ ಕೊರ್ಲೆ ಅವು ನಿಕಲೆ ಮಲ್ಪರೆ ಬಂಗ ಪುಂಡ ನಮ್ಮಡ ನಟ್ಸ್ ಪ್ರೋಟೀನ್ ಪೌಡರ್ ಉಂಡು ಬೋರ್ಡ್ ಬೈ ಮನ್.
ಈಗಲ್ಲ ನೆಕ್ಸ್ಟ್ ಕ್ವಶನ್ ಕೇನ ರಾಜರು ಮಗಲ್ನೊಟ್ಟಿಗೆ ಪೊಯ್ಯೆ ಗೊಬ್ಬನ ದೇವರ್ನ ಒಂಜಿ ನೀರು ದೀಪಿನ ಚೊಂಬುನು ಕಂತದ್ದು ಲಾಯ್ಕ ಡೈಕ್ ಜಿಂಜಾದು ಅಮ್ಮೆಯರು ಕೂಡ ಒಂದು ಬಾಡಿ ಗಾರ್ಡ್ ಲಕ ಕುಳ್ದಿನ್ನೇಟೆ ಅದೇ ರಾಜರೇ ನೆಕ್ಸ್ಟ್ ಕ್ವಶನ್ ಕ್ವಶನ್ ರಕ್ಷಿತಾ ರಕ್ಷು ಬಂದ್ ಮೇರು ಬಾರಿ ಟೈಮ್ ಮುಡ್ದಿಚ್ಚಿ ಮಲ್ತೊಂದಿರ್ಲೇರ ಸೆಕೆಂಡ್ ಬೇಬಿ ಪ್ಲಾನಿಂಗ್ ಪನ್ಲೆ ಬಿಕಾಸ್ ಎನ್ನ ಮಗಳು ಸಾನುನ ಸೇಮ್ ಏಜ್ ಸೊ ಎಂಕ್ಲೆಗ್ಲ ಚೂರು ಹೆಲ್ಪ್ ಆಪನ್ ಬಂತೇರಿ ಈರ್ ಪನ್ಲೆ ರಾಜರೇ 5 year ಆನೆಟ್ ಅಂತ ಕನ್ಫರ್ಮ್ ಇಜ್ಜಿದಲ್ಲ ಪ್ಲಾನ್ ಬಕ್ಕದ ದೇವರು ಅದೇ ಅದೇ ದೇವರು ವರವನ್ನು ಕೊಟ್ರಿ ಅಂಜ ರಾಜರೇ ನೆಕ್ಸ್ಟ್ ಕ್ವಶನ್ ಕೇಳಲಿ ಎಸ್ ನೆಕ್ಸ್ಟ್ ಕ್ವಶನ್ ಎನಾಯ್ಡ್ ಹೈವೇ ಮೇರ್ನ ಕೊಡೊಂದು ಕ್ವಶನ್ ನಿಕ್ಲೆನ ಲವ್ ಮ್ಯಾರೇಜ್ ಆಕೆ ಎಂದೇರು ಎಸ್ ಎಕ್ಸಾಕ್ಟ್ಲಿ ಹೇಳ್ದಕ ಯಶ್ಮಿತಾ ಗಾನಿಗ 3 years ದ ಜೋಕ್ಲೆಗ್ ರಾಗಿ ಸರಿ ಬುಡ್ದು ಬೇತ ದಾದ ಪೊಡಿ ಉಂಡು ಅಕ್ಕ ಅನ್ಕೇಂದೇರು 3 years ಜೋಕ್ಲೆಗ್ ರಾಗಿ ಸರಿ ಬುಡ್ದು ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ಉಂಡು ಅಂಚನೆ ಮ್ಯಾಜಿಕ್ ಮಿಕ್ಸ್ ಉಂಡು ಸೊ ಈ ರಡ್ಡೇನು ನಿಕ್ಲೆಗ್ ಟ್ರೈ ಮನ್ಪುಲಿ 3 ವರ್ಷದ ಜೋಕ್ಲೆಗ್ ಮ್ಯಾಜಿಕ್ ಮಿಕ್ಸ್ ಇನ್ಸ್ಟೆಂಟ್ ಪೌಡ್ರು ಬೆಚ್ಚ ಬೇರಿಗೆ ಪಾಡ್ದ ಕೊರ್ಪಿನ ಅಂಚನೆ ಸಿರಿಧಾನ್ಯ ನ್ಯೂಟ್ರಿ ಮಿಕ್ಸ್ ರಾಗಿ ಸರಿ ತಲಕನೆ ತೆಳುಲ ಮನ್ಪುಲಿ ದಪ್ಪಲ ಮನ್ಪುಲಿ ಆಲ್ರೆಡಿ ಜಾಗ್ರಿ ಪೂರ ಉಂಡಾಯ್ತು ಸೊ ಟ್ರೈ ಮನ್ಪುಲಿ ಇಲ್ಲಿ ಓಲೊಂದು ಕೇಂಡರ್ ಇಲ್ಲಿ ನಮ್ಮ ಮುಲ್ಕಿಡ್ ಮೊಯ್ಲೊಟ್ಟು ಉಪ್ಪುನು ನೆಕ್ಸ್ಟ್ ಕ್ವಶನ್ ಸಾನ್ವಿನ ನೀರು ಅಡಿಗೆ ಸ್ಕೂಲ್ ಕಡಪುಡುವಾರ ಪಂದುಂಡು ಇತ್ತ ನೆಕ್ಸ್ಟ್ ಇಯರ್ ಆನೆ ಅಲ್ಲಿನ ಅಡಿ ಕಡಪುಡೊಂದಿಜ್ಜಿ ದಾಯ ಪಂಡ ನಮ್ಮ ಮುಟ್ಟೋಡೆ ಶಾರದಾ ಸ್ಕೂಲ್ ಉಂಡು ಅಲ್ಲಿನಿತ್ತೆ ನರ್ಸರಿಗೆ ಆ್ಯಪಿನ ಪಾಡ್ರೆ ಅಲ್ಲಿನ LKG UKG ನನ್ನ ಫುಲ್ ಅಲ್ಲಿನ ಎಜುಕೇಷನ್ ಅವಲೇ ಹಾಕೊಂಡು ಅದಕ್ಕೋಸ್ಕರ ನೆಕ್ಸ್ಟ್ ವರ್ಷ ಅಲ್ಲಿ ಪೋನಾಗ ಬುಲ್ಪರೆ ಬಲ್ಲಿ ಅದಕ್ಕೋಸ್ಕರ ಈ ವರ್ಷ ಹಿಡ್ದು ನರ್ಸರಿಗೆ ನಾನು ಅಡಿಗೆ ಪಾಡೋದಿಲ್ಲ ನಮ್ಮ ಶಾರದಾ ಸ್ಕೂಲ್ ಬಂದು ಉಂಡು ಸೊ ಎಂಕ್ಲೆ ಪೋಯರ್ವರೆಲ್ಲ 10 ನಿಮಿಷ ಹಾಕೊಂಡು ಅದಕ್ಕೋಸ್ಕರ ಅರೆ ನಡೆ ಪಾಡೋದಿಲ್ಲ ಅಂಚನೆ ಪ್ರಜ್ಞಾನ ಓಡೆ ಕೊಡ್ತೀನಿ ಅನ್ಕೇಂದಾರೆ ಪ್ರಜ್ಞಾನ್ ಕಡಬಿಡ್ತೀನಿ ಹಂಗೆ ಕೊರ್ತುಜ ಕೊರ್ಪುಜ ಅಂಚ ಅರೆನ ಮುಲ್ಕಿಗೆ ಎಂಕುಲು ಕಡಪುಡ್ತೀನಿ ಅಂಡ ಉಪ್ಪುನು ಅಕಲು ಕಪಲ್ಸ್ ನಕುಲು ಉಪ್ಪುನು ಹೈದರಾಬಾದ್ ಸೊ ಒಂಜಿ ಮೂಜಿ ತಿಂಗಳು ಗೋರ ಬರ್ಪೇರು ಅದಾಗ ಆರ್ನೊಟ್ಟಿಗೆ ಪಿರ ವೀಡಿಯೋಸ್ ಪುರ ಮಲ್ಪೇನ್ ಸೊ ಆರ್ನ ಕಣ್ಣನೆಲ್ಲ ಮುಲ್ಕಿಡ್ ಉಪ್ಪುನ್ ಮಾತ್ರ ಹೈದರಾಬಾದ್ ಆಯ್ಡ್ಬೇಕ ರಶ್ಮಿ ಮೇರ್ನೊಂಜಿ ಕ್ವಶನ್ ಅಕ್ಕ ಮನಾರ ಮರ್ದು ಎಂಚ ಆರ್ಡರ್ ಮಲ್ಪುನೊಂದು ಮನಾರ ಮರ್ದು ಆರ್ಡರ್ ಮನ್ಪರೆ ಮಾತ ವೀಡಿಯೋಡ್ಲ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ದೆ ನಮ್ಮ ಮಾಮ್ಸ್ ಕಿಚನ್ ಇದಕ್ಕೆಲ್ಲ ಪಾಡೋದಿಲ್ಲ ಆ ನಂಬರ್ಗೆ ಇರು ಕಾಂಟ್ಯಾಕ್ಟ್ ಮಾಡ್ತಾರ ಡೈರೆಕ್ಟ್ ಅದು ಯಾನೇ ಪಾತಿರುವೆ ಇರಡ ಸೊ ಇರಾಗ ಏನ ಕ್ವಶನ್ಸ್ ಉಂಡು ಏನೇ ಪ್ರಾಡಕ್ಟ್ ಬೋರ್ಡು ಸೊ ಆಯ್ತಾ ಬೆನಿಫಿಟ್ಸ್ ದಾದ ಅವೇನು ಪೂರ ಯಾನೇ ಎಕ್ಸ್ಪ್ಲೇನ್ ಮಾಡ್ರೆ ಸೊ ಬೋರ್ಡ ಆ ನಂಬರಿಗೆ ಕಾಂಟ್ಯಾಕ್ಟ್ ಮಾಡ್ತದೆ ಬನಾರನ ಬೈ ಮನ್ಪೊಲಿ ಎಸ್ ನಿಕ್ಲೆನ ಮಸಾಲ ಕಾರ್ನಾಡು ಓವು ಶಾಪುಡು ಉಂಡು ಪ್ಲೀಸ್ ಪನ್ಲೆ ಎಂದು ಶೋಭಾ ಪೂಜಾರಿ ಮೇರು ಪಂತೇರು ಸೂಪರ್ ಮಾರ್ಕೆಟ್ ಉಂಡು ಅಂಚನೆ ಜಂಕ್ಷನ್ ದ ಬರಿಟ್ ಒಂಜಿ ಅಂಗಡಿ ಉಂಡು ಗೈಸ್ ಅದು ಪುದರ್ ಗೊತ್ತು ಜಿಂಕ್ ಕಾರ್ನಾಡು ಅಡ್ಡು ಶಾಪಿಗೆ ಪಾಡ್ದಾನ ಮಂಜುಳಾ ಪ್ರದೀಪ್ ಅಂದೊಂಜಿ ಮೆಸೇಜ್ ಎಂಕ್ ಹೊರಹಂಡಲ ಸಾನು ಬಾಬನ್ ಮೀಟ್ ಮಲ್ಪೊಡೆ ಬರೆತೇರಿ ಅಲ್ಲ ಅಲೆಗೆ ಖುಷಿ ಉಂಟು ಮಸ್ತ್ ಜನಕ್ಕೆ ಏನ್ ವರ್ಗ ಸಾನ್ವಿಂತು ಓಡು ಬರ ಪನ್ಪಾರು ಒಂಜಿ ದಿನ ಪ್ಲಾನ್ ಮಲ್ತದ್ ಬರ್ಪ ಎಂಕುಲು ನಿಕ್ಲೆಡ ಪಂದೆ ಬರ್ಪ ಓಡೆ ಬರ್ಪ ಅಂದ್ ನಿಕ್ಲೆಗ ಅವ್ಲು ಮೀಟಪ್ ಆವಲಿ ನಮ್ಮನೆ ಟೈಮ್ ಬರಡು ಮಾತೆಕ್ಲ ಟೈಮ್ ಬರೋಡತಿ ಪ್ರೀತಿ ಆರ್ ಮೇರ್ನ ಒಂಜಿ ಮೆಸೇಜ್ ಈರ್ನ ಶಾಪ್ ಮ್ಯಾಂಗ್ಳೂರ್ಡ್ ಒಂಜಿ ಪಾಡ್ಲಿ ಎಂದ್ ಎಂಕುಲು ಪಾಡೋಡೊಂದು ಬಾರಿ ಆಸೆಡ್ಲ ಉಲ್ಲ ಪಾಡೋಡೊಂದು ಆಸೆಡ್ಲ ಬಟ್ ನಮ್ಮ ಮಲ್ಪುನ ಪ್ರಾಡಕ್ಟ್ ಹೈಯೆಸ್ಟ್ ಆದ್ ಬೇಲೆ ಪೋಪಿನ ಪಂಜೋಲೆಗ್ ಪೂರ ಹೆಲ್ಪ್ ಆಪಿನ ಒಂಜಿ ಪ್ರಾಡಕ್ಟ್ ಸೊ ಅಕಲೆಗ್ ನಮ್ಮ ಎಂಚೋಲ್ಲ ಪಂಡ ವಿದಿನ್ ಅ ಡೇ ನಮ್ಮ ಅಕಲೆಗ್ ಕಂತದ ಮುಟ್ಟವನ ಪ್ಲಾನ್ ಉಲ್ಲ ಸೊ ಎರೆಗ್ಲ ಶಾಪಿಗೆ ಪೋದು ಪೂರ ಬೈ ಮಂತ್ ನಂಚಿನ ಟೈಮ್ ಲೈಜ್ಜಿ ಅದೇ ಸೊ ವರ್ಕ್ ಉಪ್ಪುಂಡು ಸೊ ಅದಕ್ಕೋಸ್ಕರ ಎಂಗಲ್ಲ ಗೋಲ್ ಐತೆ ಅಡೆ ಕೊಂದು ಅಕಲ್ಲ ಇಲ್ಲ ಬಾಕಿಲಿಗೆ ಕಂದು ಮುಟ್ಟವನಂಚಿನ ಒಂಜಿ ಬೇಲೆ ನಿತ್ಯ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಕೆಲವರಿಗೆ ಗೊತ್ತಿಪ್ಪು ಒಂಜೊಂಜಿ ದಿನೊಟ್ಟೆ ನಮ್ಮ ಪ್ರಾಡಕ್ಟ್ ತಿಕ್ಕೊಂದುಂಡು ಬಂದು ಸೊ ಅಂಗಡಿದ ಪ್ಲಾನ್ ಇಜ್ಜ ಆನ್ಲೈನ್ ಜಾಸ್ತಿ ಅದು ಕಂತದ ಕೊರ್ಪಿನೇ ಪ್ಲಾನ್ ಉಲ್ಲ ನಮ್ಮ ಸೊ ಅದೇ ಚೈತ್ರ ಎಸ್ ಮೇರ್ನ ಒಂಜಿ ಮೆಸೇಜ್ ಅಮ್ಮನ್ ದಾಯಗ್ ಪುದರ್ ಪಂದು ಲೆಪ್ಪು ನೀಂದು ಆಕ್ಚುಲಿ ಎನ್ನ ಅಮ್ಮನ್ಲಾತಿ ಎನ್ನ ಮಾಮಿನ್ಲಾತಿ ಮೋಕೆಡಿಯಾನ ಗೀತಕ್ಕ ಶಾರದಕ್ಕ ಪುರ ಬಂತೆ ನಮ್ಮ ಗಲ್ಲೆತ್ತೇನೆ ಅನ್ಬೋದು ಮೋಕೆಡಿ ಲೆಪ್ಪು ನಕ್ಲೇನು ಸೊ ನಾರ್ಮಲ್ ಆದ ಅಮ್ಮ ವಿಡಿಯೋ ದಾಂತಿನಪ್ಪಗ ಅಮ್ಮ ಅಂದಿಲ್ಲ ಎತ್ತಂದು ಬಟ್ ವಿಡಿಯೋ ಸ್ಟಾರ್ಟ್ ಆನಾಗ ಹೈಯೆಸ್ಟ್ ಆದ ನಮ್ಮ ಅದು ಹೈಯೆಸ್ಟ್ ಆದ ಮಾಮ್ಸ್ ಕಿಚನ್ ಪೇರ್ಚು ಅದಕ್ಕೊಂದು ರೆಸ್ಪೆಕ್ಟ್ ಕೊಡ್ದು ಮೇಡಮ್ ಅಂಚಪುರ ಲೆಪ್ಪೆ ಜಾಲಿಡ್ ಮೇಡಮ್ ಶಾರದಕ್ಕ ಅಂಚಪುರ ಲೆತ್ತಂದು ಅರೆಗ್ಲಕ್ಕೆ ಏನಾರಿಗೆ ಖುಷಿ ಆಗ್ಬಿಡು
ಆತೆ ಆ ರಿಜ್ಜಿರಿ ಇಜಿಂದಾರನ್ ಕುಲ್ಲಾದರ್ಡ ಪನ್ಪಾದ್ವೆ ಯಾನೆ ತುಲೆ ನಮ್ಮ ಮಗಲ್ ತುಲಿ ಹೋಗ್ರಿದು ಮಿನಿಕುಲ್ ಕೂಡ ಕೇನ್ವಾರು ಸೆಕೆಂಡ್ ಬೇಬಿ ಪ್ಲಾನ್ ಇಜ್ಜಿ ಅಂತ ವಿನುತಾ ವಿನು ಮೇರ್ನಂಜ್ ಮೆಸೇಜ್ ಮ್ಯಾಮ್ ಕಬಾಬ್ ಪೊಡಿ ಎಡ್ಡೆ ಉಂಡು ಮುಡಿಪು ಶಾಪುಡು ಡೆಲಿವರಿ ಮಲ್ಪಲೆ ಬರೆತೇರು ಮುಡಿಪು ಮೇ ಬಿ ಪೋಂದುಲ್ಲೇರು ಮುಡಿಪು ಸೈಡ್ ಬಟ್ ತಿಕ್ಕಿಜಿಡ ನಿಕುಲೊಂಜಿ ಪನ್ಲೆ ಹೋಮ್ ಡೆಲಿವರಿ ಮಲ್ಪುಗ ನೋ ಪ್ರಾಬ್ಲಮ್ ರಾಜರ್ ಆಲ್ಮೋಸ್ಟ್ ಮಾತ ಕ್ವೆಶ್ಚನ್ಸ್ ಪೂರ ಕ್ಲಿಯರ್ ಆಂಡತೆ ಎಸ್ ಮಿಸ್ ಆದಿತ್ತಂಡ ಬೇಜಾರ್ ಮಾಡ್ಕೊಡ್ಚಿ ನೆಕ್ಸ್ಟ್ ಕೊಡೋರ ಉಂಡು ನೆಕ್ಸ್ಟ್ ಮಂತ್ ಮಲ್ಪ ಇಂಕಲ್ಲ ನಾನು ಒಂಜಿ ಪ್ಲಾನ್ ಉಂಡು ಒಂಜಿ ಕೀಳನ್ನೆ ಮಲ್ಪೋಡು ಆಚೆ ಲೈವ್ ಬರೋಡು ಅದು ಪ್ಲಾನ್ ಉಂಡು ಸೊ ಇನ್ನಿತಲೆ ನಮ್ಮ ಮಾಮ್ಸ್ ಕಿಚನ್ ಈತ ಪ್ರೊಡಕ್ಟ್ಸ್ ಕೈಟ್ ಬಂದು ಕೊರ್ರೆ ಇಂಕ್ಲೇಜ್ ರಾಜರ್ ಏತಾಪುನಾತ್ ಆರ್ನ ಒಂಜಿ ಏನಂಪೇರು ಎಫರ್ಟ್ ಪಾರ್ದು ಕೊಂದು ಕೊರ್ಪೇರು ಕಾಣೆ ಸುರುವಾನ್ ಪೇರು ಬಿರವನ್ನ ವಯ್ಯ ಆಪುಂಡು ಮಸ್ತ್ ಜನಕ್ಕೆ ಆನೆ ಆನೆ ಮುಟ್ಟಾದು ಕೊರಡು ಮಂದಿ ರಾಜರ್ ಹಟ್ಟೊಟ್ಟು ಒಂಜಿ ಮಲ್ತಂದುಲ್ಲ ಪಂಡ ಒಂಜಿ ದಾಲ ನೀಡಿಜ್ಜಂದೆ ಇರ್ಲ ಆತ ಅರ್ಜೆಂಟ್ ಪನ್ಪುಜೇರು ಅದಕ್ಕೋಸ್ಕರ ಬ್ಯಾಂಗ್ಳೂರ್ ಪುರ ಪೂಜೆಗ ಇದು 30 ಕಿಲೋಮೀಟರ್ ಉಲಾಯ್ 30 ಕಿಲೋಮೀಟರ್ ಉಲಾಯ್ ಎಂಕಲು ಅಯ್ನಾಟ್ ಬೇಗ ಕಂತ ಕೊರ್ರೆ ಟ್ರೈನ್ ಬಂದಿಲ್ಲ ಸೊ ಇದು ಪ್ಯಾಕೆಟ್ ತಗೊಂಡು ಕೊರೆ ನೆಟ್ ಪೂರ ಬೇಬಿ ಪ್ರೊಡಕ್ಟ್ಸ್ ಮಸಾಲಾ ಪೌಡರ್ ಅಂಚಿನ ಲಡ್ಡೂಸ್ ಮಾತಲ ಉಂಟು ನೆಟ್ ಸೊ ಇನ್ನಿದ ವಿಡಿಯೋ Q&A ವಿಡಿಯೋ ಇಷ್ಟ ಆದಪ್ಪು ಇಷ್ಟ ಆದಿತ್ತಂಡ ಸನ್ನಿದಾದ ಅನ್ಬಿಡಪ್ಪು ಸನಪಲ್ಲೆ ಸಾನ್ವಿ ಬನ್ನೇನು ಮಾತೆಲ್ಲ ಮರಲೆ ನಮ್ಮ ಮಿತ್ ಮೋಕೆ ಸಪೋರ್ಟ್ ಇಂಚನೆ ಪಡ್ ಸ್ಟೇ ಟ್ಯೂನ್ ಗೈಸ್ ಟಾಟಾ ಬಾಯ್ ಬಾಯ್ ಮಸ್ತ್ ಜನದ ಕಮೆಂಟ್ ಮಿಸ್ ಆದ್ಬೋದುಂಡು ಸೊ ನನ್ನದ ವೀಡಿಯೋಸ್ ಇಡು ಲಕ್ಕಿ ಕಮೆಂಟ್ ಪಿಕ್ ಮಾಡ್ತದೆ ನಿಕಲ್ನ ಪುದರ್ ಪಂದ್ಯಾನ್ ಕಮೆಂಟ್ ಓದುವೆ ಸೊ ಇನ್ನಿತ ಲಕ್ಕಿ ಕಮೆಂಟ್ ಶಶಿಕಲಾ ಪೂಜಾರಿ ನೀರು ಪಾಡ್ದಿರಿ ಮೆತ್ತೆ ಮಾಡಿದು ಶೋಕೊಂಡು ಎಂಕ್ಲ ತಿಂಡ ಯಮ್ಮಿ ಉಂಡು ಥ್ಯಾಂಕ್ಸ್ ಪೂಜಾ ಅಂತ ಪಾಡ್ದಿರಿ ಸೊ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡ್ತಾರೆ ಸೊ ಥ್ಯಾಂಕ್ ಯು ಸೊ ಮಚ್